ಕಾಪುಚಿನ್ ಧರ್ಮಗುರು ಫಾದರ್ ಆಲ್ಫ್ರೆಡ್ ರೋಚ್ ಇವರನ್ನ ಇಂದು ಉಡುಪಿ ಧರ್ಮ ಪ್ರಾಂತ್ಯದ ಧರ್ಮಾಧ್ಯಕ್ಷರಾದ ಡಾಕ್ಟರ್ ಜೆರಾಲ್ಡ್ ಐಸಾಕ್ ಲೋಬೋ ಅವರು ದೇವರ ಸೇವಕ ಎಂದು ಘೋಷಿಸಿದರು. ಬ್ರಹ್ಮಾವರದ ಹೋಲಿ ಫ್ಯಾಮಿಲಿ ದೇವಾಲಯದಲ್ಲಿ ನಡೆದ ಪವಿತ್ರ ಬಲಿಪೂಜೆಯಲ್ಲಿ ಧರ್ಮಾಧ್ಯಕ್ಷರು ದಿವಂಗತ ಫಾದರ್ ಆಲ್ಫ್ರೆಡ್ ರೋಚ್ ಇವರನ್ನ ಸಂತ ಪದವಿಗೇರಿಸುವ ಸಲುವಾಗಿ ಪ್ರಕ್ರಿಯೆಗಳನ್ನು ಆರಂಭಿಸಲು ರೋಮ್ನ ಕಾಂಗ್ರಿಗೇಷನ್ ಫಾರ್ ದಿ ಕೋಸಸ್ ಆಫ್ ಸೇಂಟ್ಸ್ ನೀಡಿದ ಅಧಿಕೃತ ಜ್ಞಾಪನ ಪತ್ರವನ್ನು ವಾಚಿಸಿದ್ರು. ದೇವರ ಸೇವಕ ಎಂಬ ಘೋಷಣೆಯು ಕ್ರೈಸ್ತ ಧರ್ಮ ಸಭೆಯಲ್ಲಿ ಓರ್ವ ವ್ಯಕ್ತಿಯನ್ನ ಸಂತ ಎಂದು ಘೋಷಿಸುವ ಪ್ರಕ್ರಿಯೆಯ ಪ್ರಥಮ ಮೆಟ್ಟಿಲು. ಈ ಸಂದರ್ಭದಲ್ಲಿ ತಮ್ಮ ಸಂದೇಶದಲ್ಲಿ ಮಾತನಾಡಿದ ಧರ್ಮಾಧ್ಯಕ್ಷರು, ಇಂದು ನಾವು ಮಾತೆ ಮರಿಯಮ್ಮರವರ ಸ್ವರ್ಗಾರೋಹಣದ ಹಬ್ಬ ಮತ್ತು ಭಾರತದ 75ನೇ ಸ್ವಾತಂತ್ರ್ಯೋತ್ಸವದ ಜೊತೆಗೆ ಫಾದರ್ ಆಲ್ಫ್ರೆಡ್ ರೋಚ್ ಇವರನ್ನ ಸಂತ ಎಂದು ಘೋಷಿಸುವ ಪ್ರಕ್ರಿಯೆಗಳಿಗೂ ಚಾಲನೆ ನೀಡುತ್ತಾ ಇದ್ದೇವೆ. 3 ಸಂಭ್ರಮಗಳಾದರೂ ಇವುಗಳ ಸಂದೇಶ ನಿಜವಾದ ಸ್ವಾತಂತ್ರ್ಯ ಆಗಿದೆ ಎಂದರು. ಇನ್ನು ದಿವಂಗತ ಫಾದರ್ ಆಲ್ಫ್ರೆಡ್ ರೋಚ್ ಉಡುಪಿಯ ಬಾರ್ಕೂರ್ನಲ್ಲಿರುವ ಮೂಡು ಹಡುವಿನಲ್ಲಿ ಜನಿಸಿದ್ರು. 1944ರಲ್ಲಿ ಕಾಪುಚಿನ್ ಸಭೆಗೆ ಸೇರಿದ ಅವರಿಗೆ 1951ರಲ್ಲಿ ಕೋಟಗಿರಿಯಲ್ಲಿ ಯಾಚ್ಕಿ ದೀಕ್ಷೆ ಲಭಿಸಲಾಗಿತ್ತು. ಇನ್ನು 1956ರಲ್ಲಿ ಬ್ರಹ್ಮಾವರದ ಹೋಲಿ ಫ್ಯಾಮಿಲಿ ಇಗರ್ಜಿಗೆ ಧರ್ಮಗುರುಗಳಾಗಿ ಆಗಮಿಸಿದ ಅವರು ಈ ಭಾಗದಲ್ಲಿ ಜನರ ಸಾಮಾಜಿಕ, ಶೈಕ್ಷಣಿಕ ಮತ್ತು ಆರ್ಥಿಕ ಪ್ರಗತಿಗಾಗಿ ಅಪಾರ ಸೇವೆಯನ್ನು ಸಲ್ಲಿಸಿದ್ರು. ಅದೇ ರೀತಿ ಕಾರವಾರ, ಧರ್ಮ ಪ್ರಾಂತ್ಯದ ಲೋವರ್ ಕಾಸರಗೋಡು ಮತ್ತು ಬಿನಾಗದಲ್ಲಿ ಕೂಡ ಅವರು ಧರ್ಮಗುರುಗಳಾಗಿ ಸೇವೆಯನ್ನು ಸಲ್ಲಿಸಿದ್ರು. ಫಾದರ್ ಆಲ್ಫ್ರೆಡ್ ರೋಚ್ ರವರ ಮೂಲಕ ಹಲವಾರು ಉಪಕಾರಗಳು ಜನರಿಗೆ ಲಭಿಸಿವೆ. ಬಲಿಪೂಜೆಯ ಬಳಿಕ ಫಾದರ್ ಆಲ್ಫ್ರೆಡ್ ರೋಚ್ ಇವರ ಸಮಾಧಿಯ ಆಶೀರ್ವಾಚನ ಮತ್ತು ಪ್ರಾರ್ಥನೆಗಳು ನಡೆದವು. ಇನ್ನು ಘೋಷಣೆಯ ಸಂದರ್ಭದಲ್ಲಿ ಉಡುಪಿ ಧರ್ಮ ಪ್ರಾಂತ್ಯದ ರಿಲಿಜಿಯಸ್ ಎಪಿಸ್ಕೋಪಲ್ ಫಾದರ್ ರೋಷನ್ ಮಿನಿಜಸ್, ಕಾಪುಚಿನ್ ಸಭೆಯ ಪ್ರೊವಿಷಿಯನ್ಸಲ್ ಫಾದರ್ ಆಲ್ವಿನ್ ಡಯಾಸ್, ಹೋಲಿ ಫ್ಯಾಮಿಲಿ ಇಗರ್ಜಿಯ ಧರ್ಮಗುರು ಫಾದರ್ ವಿಕ್ಟರ್ ಫರ್ನಾಂಡಿಸ್, ಉಡುಪಿ ಧರ್ಮ ಪ್ರಾಂತ್ಯದ ಸಾರ್ವಜನಿಕ ಸಂಪರ್ಕಾಧಿಕಾರಿ ಫಾದರ್ ಚೇತನ್ ಹಾಗೂ ಇತರ ಧರ್ಮಗುರುಗಳು ಮತ್ತು ಭಕ್ತಾದಿಗಳು ಉಪಸ್ಥಿತರಿದ್ದರು. राष्ट्रांच्या दनिया आमच्या मोगाळ बापा, ज्या दिसा तुवें अंकवार मरयेक कुडी आत्म्याचे सर्गींच्या महिमेक उबारून वेली, त्याच दिसा भारत आमचो देश स्वतंत्राय जडोवंक पावलो. त्यास जेजू सांगता, त्यास जेजूत पवित्रात्म्याच्या एकपणा सरपदवेदार बापाच्या जेवणाक आपोवन मेळिल्ली आमी निजायकी सुभागी. देवाचो सेवक आल्फ्रेड रोच हाका भाग्यवंत आनी शांत मन पासारच्या प्रक्रियेक अधिकृत रितीन आस आमी परगटणी केल्या. तुज्या मोगाळ साकरा कापुचिन याजक भाव आल्फ्रेड रोचाक ह्या संवसारी ताच्या जिनये पयनार सबार धेन्यांनी आनी बेसावांनी भरले. याजकपणाची भर घालून देवा उतरासो आनी पवित्र सक्रामेंताचो मनियारी जावन ताका नेमलोय. वाट दाखयता आनी तो आमकां त्या वाटेन चलोवंक उजवाड दिता. त्या उजवाडान चलोवंक तो आमच्या खातीर विनंती करता. हें जावन आसा आज आमी आमच्या मोगाळ फादराबाच्या फादर आल्फ्रेड रोचाच्या ह्या बागी दिसा आमी आशेवंचेत आसले. मार्च 26, 2021 इसवी रोमान थावन पाटयल्लें. मनादीक धर्माध्यक्षाक 2020 डिसेंबराच्या 30 आनी 1 वातिकानाच्या सांत मन पासारच्या विभागाक तुमी लिखिल्ल्या पत्रांत 1996 वर्सांत मरण पावल्लो कापुचीन ओडदेसो
धार्मीक याजक देवाचो सेवक आल्फ्रेड रॉच पीटर जॉन हाका बागेवंत आनी सांत मन पासारच्या प्रक्रियेंत मुखार सरोंक पवित्र सभेची कांय तरी आडखळ आसा गे म्हूण तुमी विचारलें. ह्या विशयाचेर अध्ययन केल्या उपरांत पवित्र सभेच्या पाडतेन देवाचो सेवक आल्फ्रेड रॉच पीटर जॉन हाका बागेवंत आनी सांत मन पासारच्या प्रक्रियेंत मुखार सरोंक कांयच आडखळ ना म्हूण तुमकां कळोवंक संतोश पावता.